ಸೊಲ್ಮೆಲು ನಮ್ಮ ಕುಡ್ಲಾ ತುಳು ವಾರ್ತೆಲು ಯಾನು ಡಾಕ್ಟರ್ ಪ್ರಿಯಾ ಹರೀಶ್ ಇತ ಏನಿತ ಮಲ್ಲ ಸುದ್ದಿಲು ತನಕ ಎದುರಾದ ಫ್ಯಾಬ್ರಿಕೇಟೆಡ್ ಫೇಕ್ ರಾಜಕೀಯ ಉಮೇದದ ವಿಡಿಯೋನು ಕಿಡಿಗೇಡಿಲು ಸೋಷಿಯಲ್ ಮೀಡಿಯಾಡು ಪಾಡ್ದಿರು ಈ ಬಗೆಟ್ ಬೆಂಗಳೂರು ಪೊಲೀಸ್ ಕಮಿಷನರ್ಗೂ ದೂರು ಕೋರ್ತುಂಡು ಫಿಟ್ ಮಲ್ತಿನ ಮಾಜಿ ಕೇಂದ್ರ ಮಂತ್ರಿ ಡಿ.ವಿ. ಸದಾನಂದ ಗೌಡ್ರು ಗಾಂಧೀಜಿರನ್ ಕೀರ್ತಿನ ಎಂಕುಲು ಇರೆನ ಬಗೆಟ್ಲ ಯೋಚನೆ ಮಲ್ಪುಡಾಪುಂಡು ಮುಖ್ಯಮಂತ್ರಿಯರಿಗೆ ಪೋಡಿಪಾಯಿನ ಹಿಂದೂ ಮಹಾಸಭಾದ ಧರ್ಮೇಂದ್ರ ಬೊಕ್ಕ ರಾಜೇಶ್ ಪವಿತ್ರನ್ ಸೇರ್ದು ಮೂವೆರನ ಬಂಧನ ಉಳ್ಳಾಲ ಮಾಸ್ತಿಕಟ್ಟದ ಶ್ರೀ ಪಾಂಡಗರ ಭಗವತಿ ಸಾನುಗು ಪೊಗ್ಗಿನ ಕಲ್ವೆರು ಅಣ್ಣಪ್ಪ ಗುಡಿತ ಬೀಗದರ್ತದು 1 ಲಕ್ಷ ರೂಪಾಯಿ ಬೆಲೆತ ಪಂಚಲೋಹದ ಮುಗ 11 ಪದ್ರಾಡ್ ಮಾನಸಿಕವಾದ ಒಂತೆ ಸರಿದಂತೆ 2001 ಕುಡ್ಲಗ ಬತ್ತಿನ ಅಸ್ಸಾಂ ಮೂಲದ ಪೊಂಜು ಬೇಗಂ ಒಡಿಪು ಶಂಕರಪುರತ ವಿಶ್ವಾಸಮನೆ ಆಶ್ರಮಡು ಹುಷಾರಾದ ಮಗನಕ್ಲಿನ ಒಟ್ಟು ಸೇರ್ನಾಪ್ತೆ ವಾರ್ತೆದ ವಿವರ ತನಗೆ ಎದುರಾದ ಫ್ಯಾಬ್ರಿಕೇಟೆಡ್ ಫೇಕ್ ಬೆರಕೆದ ರಾಜಕೀಯ ಉಮೇದದ ವಿಡಿಯೋನು ಬೇತೆ ಸೋಷಿಯಲ್ ಮೀಡಿಯಾಡು ಕಿಡಿಗೇಡಿಲು ಪಾಡಿದರು ಈ ಬಗೆಟ್ಟು ಬೆಂಗಳೂರು ಪೊಲೀಸ್ ಕಮಿಷನರ್ಗೂ ದೂರು ಕೊಡ್ತೆಂದು ಕೇಂದ್ರದ ಮಾಜಿ ಮಂತ್ರಿ ಡಿ.ವಿ. ಸದಾನಂದ ಗೌಡ್ರು ಟ್ವೀಟ್ ಮಲ್ತಿದರು ತನ್ಕೊಪ್ಪುನ ಪ್ರಭಾವ ನಾಶ ಮಲ್ಪೆರೆ ಇಂಚ ವಿಡಿಯೋ ಪಾಡಿದಿರಂದು ಆರು ದೂರ್ದೆರು ತನಕ ಎದುರಾದ ಫ್ಯಾಬ್ರಿಕೇಟೆಡ್ ಫೇಕ್ ಬೆರಕೆ ರಾಜಕೀಯ ಉಮೇದದ ವಿಡಿಯೋನು ಕಿಡಿಗೇಡಲು ಪಾಡ್ತಿರು ಈ ಬಗೆಟ್ಟು ಬೆಂಗಳೂರು ಪೊಲೀಸ್ ಕಮಿಷನರ್ಗೆ ಕೇಂದ್ರದ ಮಾಜಿ ಮಂತ್ರಿ ಡಿ.ವಿ. ಸದಾನಂದ ಗೌಡ್ರು ದೂರು ಕೊಡ್ತಿರೆಂದು ಟ್ವೀಟ್ ಮಲ್ತಿದರು ಒಂದು ರಾಜಕೀಯ ಉಮೇದಡು ಇಂಚ ಮಲ್ತದಿರೆಂದು ಎನ್ನ ಗುಮನಗು ಬೈದಿಂಡು ಇಂದೇನೆ ಫೇಸ್ಬುಕ್ ಸೇರ್ದು ಬೇತೆ ಸೋಷಿಯಲ್ ಮೀಡಿಯಾಡ್ಲಾ ಪಾಡ್ತಿರು ತನಕ ಉಪ್ಪುನ ಪ್ರಭಾವ ನಾಶ ಮಲ್ಪೆರೆ ಇಂಚ ವಿಡಿಯೋ ಪಾಡ್ತಿರೆಂದು ಆರು ದೂರ್ದಿರು ವಿಡಿಯೋಡು ಉಪ್ಪುನ ವ್ಯಕ್ತಿ ಯಾನತ್ ಎಂಪರ್ಸೋನೇಷನ್ ಈ ವಿಡಿಯೋ ತಯಾರು ಮಲ್ತದಂಡು ಅಂಚಾದು ಯಾನ ನಿಕ್ಲಿಡ ಭಿನ್ನೈತೊನ್ನು ದಾನೆ ಪಂಡ ಈ ವಿಡಿಯೋ ಪ್ರಸಾರ ಆವಂದನಂಚ ಕ್ರಮ ದೆತೊಂಡೆ ಏರು ಇಂಚ ಮಲ್ತದಿರ ಅಂಚಿನಕ್ಲಿನ ಮಿತ್ತು ಕ್ರಮ ದೆತೊನುಲೆಂದು ಡಿ.ವಿ. ಸದಾನಂದ ಗೌಡ್ರು ಕೇಳುಂದಿರು ಉಳ್ಳಾಲ ಮಾಸ್ತಿಗಟ್ಟೆ ಕೈತಲ್ದ ಶ್ರೀ ಪಾಂಡಗರ ಭಗವತಿ ದೈವಸ್ಥಾನಗೂ ಐತಾರ ರಾತ್ರಿ ಕಲ್ವೆರು ಪೊಗುದೆರ ಕ್ಷೇತ್ರದ ಅಣ್ಣಪ್ಪ ಗುಡಿತ ಬೀಗದರ್ತದು ಉಲೈ ಪೊಗ್ಗಿನ ಕಲ್ವೆರು 1 ಲಕ್ಷ ರೂಪಾಯಿ ಬೆಲೆತ ಅಣ್ಣಪ್ಪನ ಪಂಚಲೋಹದ ಮುಗ ಕಂಡುದೆರ ಈ ಬಗೆಟ್ಟು ಉಳ್ಳಾಲ ಪೊಲೀಸ್ ಸ್ಟೇಷನ್ಗೂ ದೂರು ಕೊರ್ದಿತ್ತದು ಪೊಲೀಸರು ಸಿಸಿ ಕ್ಯಾಮೆರಾ ಪಿಂದದು ತನಿಖೆ ಮಲ್ತೊಂದುಲೆರು ಉಳ್ಳಾಲ ಮಾಸ್ತಿಕಟ್ಟೆ ಕೈತಲ್ದ ಶ್ರೀ ಪಾಡಂಗರ ಭಗವತಿ ದೈವಸ್ಥಾನಗೂ ಪೊಗ್ಗುದುನ ಕಳ್ವೆರು ದೈವದ ಮುಗರಟ್ಟಾದಿರು ತೀಯ ಸಮಾಜ ಕುಟುಂಬದಕ್ಲಿನ ಆರಾಧ್ಯ ಕುಮೇರ್ ಪಾಡಂಗರ ಪೂಮಾಲೆ ಶ್ರೀ ಭಗವತಿ ಕ್ಷೇತ್ರದ ಅಣ್ಣಪ್ಪ ದೈವ ಕುಡಿತ ಬಾಕಿಲ್ದ ಬೀಗ ಪುಡತ್ತದು ಉಲಾಯಿ ಪೊಗ್ಗುದುನ ಕಳ್ವೆರು ಪಂಚಲೋಹದ ಮುಗಬೊಕ್ಕ ಕೆಲವು ಸುತ್ತುಳಿನ ಕಂಡದಿರು ಕ್ಷೇತ್ರಗೂ ಮುಗದಾನ ಕೊರ್ತುನ ಗುಡಿತ ಕೈತಲ್ದ ಇಲ್ಲಾಲ್ದಾರು ನವೀನ್ ಡಿ ಕುಟ್ಟಪ್ಪ ಕಾಂಡೆ ವಾಕಿಂಗ್ ಪೋದು ಪುನಗ ಅಣ್ಣಪ್ಪ ದೈವ ಗುಡಿತ ಬಾಕಿಲ್ದೇ ಇದ್ನ ತೋಜಿದಂಡು ಆರು ದೈವಸ್ಥಾನದ ಪ್ರಧಾನ ಪೂಜಾರಿ ಭುಜಂಗ ಪನ್ಪುನಾರೆಗ್ ಸಂಗತಿ ತೆರೆಪಾದಿರು ಆರು ಬತ್ತದು ತೂದು ಉಳ್ಳಾಲ ಪೊಲೀಸ್ ಸ್ಟೇಷನ್ಗೂ ದೂರು ಕೊಡ್ತಿರು ಪೊಲೀಸರು ಬತ್ತದು ಸಿಸಿ ಕ್ಯಾಮೆರಾ ಪರೀಕ್ಷೆ ನಡಪಾದಿರು ಬೀಗ ಪುಡತ್ತದು ಉಲೈ ಪೊಗ್ಗುದುನ ಕಳ್ವೆರು 1 ಲಕ್ಷ ರೂಪಾಯಿ ಬಿಲೆತ ಪಂಚಲೋಹದ ಮುಗ ಕುಣುತ್ತಿರು ಆಂಡ ಅವಳು ಇತ್ತಿನ ಪ್ರಭಾವಳಿ ಬೊಳ್ಳಿ ಬೊಕ್ಕ ಲೋಹದ ಕಡ್ತಲೆ ಬೊಕ್ಕ ಬಾಕಿ ಸುತ್ತುಲಿನ ಕೊಣತುಜಿರು ಈ ದುಂಬರ ಕ್ಷೇತ್ರದ ಪರಿವಾರ ದೈವ ನಾಗನಗುಡಿತ ನಾಗನ ಕಲ್ಲನ್ನು 4 ಕೈತಲ್ದ ಗುವೆಲ್ಗ ಪಾಡ್ತಿರು 4 ಒರಿಜುವ ಕಳವಂದೆ ಬಾಕಿದಕ್ಲಿಗೆ ಕಷ್ಟ ನಷ್ಟ ಆದು ತಪ್ಪು ಕಾಣಿಕೆ ಪಾಡಿಯರೆ ತಯಾರಾತರೆಂದು ಮಾಹಿತಿ ಉಂಡು ಅಣ್ಣಪ್ಪೆ ಸಾನುದ ಕಾರ್ಣಿಕ ಶಕ್ತಿ ಆದಿತ್ತದು ಪಂಚಲೋಹದ ಮುಗ ಕಳ್ವೇರಿನ ಬದುಕಿಗೂ ಮುಲ್ಲು ಆನಗ ಕ್ಷೇತ್ರದ ಕಾರ್ಣಿಕ ಗೊತ್ತಾಪುಣಂದು ಭಗವತಿ ಸಾನುದ ಪೂಜಾರಿ ನಂಬಿಕೆ ತೆರಿಪಾದಿರು ಉಳ್ಳಾಲ ಪೊಲೀಸ್ ಸ್ಟೇಷನ್ ಕೇಸು ಪಾಡ್ದು ತನಿಖೆ ಸಾಗದಂಡು ಕುಡ್ಲಡು ಸುದ್ದಿಕೂಟ ನಡಪಾದು ಮೈಸೂರು ದೇವಸ್ಥಾನ ಜರಿತಿನ ವಿಷಯಡು ಪಾತಿರ್ನಗ ಗಾಂಧೀಜಿರೇನು ಕೀರ್ತಿನ ಎಂಕುಲು ನನ್ನ ಇರೇನ ಬಗೆಟ್ಲ ಯೋಚನೆ ಮಲ್ಪುಡಾಪುಣಂದು ರಾಜ್ಯದ ಮುಖ್ಯಮಂತ್ರಿಯರಿಗೆ ಪಂತಿನ ಹಿಂದೂ ಮಹಾಸಭಾದ ರಾಜ್ಯ ಪ್ರಧಾನ ಕಾರ್ಯಂತಿರು ಧರ್ಮೇಂದ್ರ ಬೊಕ್ಕ ಇರುವಿರೇನು ಕುಡ್ಲದ ಬರ್ಕೆ ಪೊಲೀಸರು ಪತ್ತಿದೇರು ಧರ್ಮೇಂದ್ರ ಪಂಡಿನ ಸರಿಯಿಂದ ಒತ್ತೊನ್ನ ಹಿಂದೂ ಮಹಾಸಭಾದ ಗುರುಕಾರೆ ರಾಜೇಶ್ ಪವಿತ್ರನ್ನ ಪೊಲೀಸ್ ಬಲೆಕ್ ಬೂರ್ದೆರು
ಗಾಂಧೀಜಿಯರಿನ ಕೀರ್ತನ ಎಂಕುಲು ನನ್ನ ಇರಿನ ಇಚಾರುಡ್ಲ ಯೋಚನೆ ಮಲ್ಪಡಾಪುಣದು ಓದಂಟಿಗೆ ಕಾರಣ ಆಪುನ ಪಾತೆರ ಪಂತನ ಹಿಂದೂ ಮಹಾಸಭಾದ ರಾಜ್ಯ ಪ್ರಧಾನ ಕಾರ್ಯದರ್ ಧರ್ಮೇಂದ್ರ ಸೇರಿದು ಮೂವರೇನು ಕುಡ್ಲ ಬರ್ಕೆ ಪೊಲೀಸರು ಪತ್ತದಿರು. ಹಿಂದೂ ಮಹಾಸಭಾ ರಾಜ್ಯ ಗುರಿಕಾರಿ ರಾಜೇಶ್ ಪವಿತ್ರನ್ ಬಂಧನ ಆತಂಡು ಧರ್ಮೇಂದ್ರ ಕುಡ್ಲಡ್ ಸುದ್ದಿಕೂಟ ನಡಪಾದು ದೇವಸ್ಥಾನ ಜರಿತಿನ ರಾಜ್ಯ ಸರ್ಕಾರದ ಮಿತ್ತು ಏವ್ರುಡು ಪಾತೆರದು ಎಂಕುಲು ಗಾಂಧೀಜಿನೆಲ್ಲ ಬುರ್ತುಜ ಏರನ ಇಚಾರುಡ್ಲ ಆಲೋಚನೆ ಮಲ್ಪುಡಾಪುಣದು ಪಡೆದಿದ್ದರು. ಪಾತಿರುಡ್ದು ಓದಂಟು ಸುರುವಾನಗ ಧರ್ಮೇಂದ್ರ ಕ್ಷಮೆ ಕೇಂದ್ರ ಆಂಡ ಬರ್ಕೆ ಸ್ಟೇಷನ್ ಕೇಸು ಬೂರ್ದುಡು. ರಾಜೇಶ್ ಪವಿತ್ರನ್ ಧರ್ಮೇಂದ್ರ ಪಾಡಿನ ಸರಿಯಿಂದ ಜವಾಬು ಕೊಡ್ದಿದ್ದರು. ಅಂಚಾದು ಮೂವರೆಲ್ಲ ಪೊಲೀಸರು ಪತ್ತದಿರು. ತುಳು ಸಿನಿಮಾ ಬೊಕ್ಕ ನಾಟಕ ರಂಗದ ಮಲ್ಲ ಪುದರ್ಪಡಿನ ತೆಲಿಪಾವನ ಕಲಾವಿದರು ಅರವಿಂದ ಬೋಳಾರ್ ಪ್ರಧಾನವಾದ ಉಪ್ಪುನ ಹೊಸ ರೀತಿದ ಕಾಮಿಡಿ ಶೋ ನಮ್ಮ ಕುಡ್ಲ ಚಾನೆಲ್ಡ್ ಬೇಗ ಮೂಡ್ದು ಬರೆಯರುಂಡು. ಸೋಮವಾರ ಕುಡ್ಲದ ಶರವು ಕ್ಷೇತ್ರಡು ನಡಪಾಯಿನ ಮುಹೂರ್ತ ಕಾರ್ಯಕ್ರಮಟ್ಟು ಶರವು ರಾಘವೇಂದ್ರ ಶಾಸ್ತ್ರಿಲು ಆಶೀರ್ವಾದ ಮಲ್ತಿರ. ತುಳು ಸಿನಿಮಾ ಬೊಕ್ಕ ತುಳು ನಾಟಕ ರಂಗದ ಮಲ್ಲ ಪುದರು ಪಡೆಯಿನ ತೆಲಿಪಾವನ ಕಲಾವಿದರು ಅರವಿಂದ ಬೋಳಾರ ಇತ್ತಿನ ಹೊಸ ರೀತಿದ ಕಾಮಿಡಿ ಶೋ ಬೇಗನೆ ನಮ್ಮ ಕುಡ್ಲ ಚಾನೆಲ್ಡ್ ಮುಡಿದು ಬರೆಯರೆ ಉಂಡು. ಎಂದೆತ್ತ ಮೂರ್ತ ಸೋಮವಾರ ಶರವು ಶ್ರೀ ಶರಬೇಶ್ವರ ಮಹಾಗಣಪತಿ ದೇವಸ್ಥಾನಡು ನಡೆತದೆ. ಶರವು ರಾಘವೇಂದ್ರ ಶಾಸ್ತ್ರಿಲು ಇತ್ತದು ಆಶೀರ್ವಾದ ಮಲ್ತದು ಎಡ್ಡೆಪ್ಪು ಬೈಕುನ್ನತ ಒಟ್ಟುಗೂ ಕಾಮಿಡಿ ಶೋ ಮೂರ್ತ ಅಂಡ್ ಅರವಿಂದ ಬೋಳಾರ್ ಪ್ರಧಾನವಾದ ಉಪ್ಪುನ ಕಾಮಿಡಿ ಶೋ ಕಾರ್ಯಕ್ರಮಟು ಪ್ರವೀಣ್ ಕೋಡಿಕಲ್, ಸಂದೀಪ್ ಶೆಟ್ಟಿ ರಾಯ್, ಪಿಂಕಿ ರಾಣಿ, ಪವಿತ್ರ ಹೆಗಡೆ, ಜಿಲ್ಲೆದ ಪುದರುಪೋಯಿ ನಾಟಕ ರಂಗದ ಹಾಸ್ಯ ಕಲಾವಿದರು ಪಾಲ್ದೊನ್ವೇರು. ನವೀನ್ ಶೆಟ್ಟಿ ಅಳಕ್ಕೆ ಮರೆನ ಪಾತ್ರೆ ಕದಿಟ್ಟು ಈ ಕಾರ್ಯಕ್ರಮ ಮುಡ್ದು ಬರಿಯರೆ ಉಂಡು. ಕಾರ್ಲ ತಾಲೂಕು ಕೇರ್ವಾಶೆ ಗ್ರಾಮದ ಅಕ್ಷತಾ ಪೂಜಾರಿ ತೆಲಂಗಾಣದ ವಾರಂಗಲಡ ನಡತಿನ ರಾಷ್ಟ್ರೀಯ ಮುಕ್ತ ಚಾಂಪಿಯನ್ಶಿಪ್ ಎಫ್ಲಥಾನ್ ಪಂತೊಡು 4939 ಮಾರ್ಕದ ಒಟ್ಟುಗೂ ಬಂಗಾರದ ಪದಕ ಗೆದ್ದಿದೆರು. ಅಕ್ಷತಾ ಕೇರ್ವಾಶೆದ ಅಂಗು ಪೂಜಾರಿ ಬೊಕ್ಕ ಜಯಂತಿ ಮೊಕ್ಲಿನ ಮಗಲಾದುಲ್ಲೆರು. ತೆಲಂಗಾಣದ ವಾರಂಗಲ್ಡ್ ನಡತಿನ ರಾಷ್ಟ್ರೀಯ ಮುಕ್ತ ಚಾಂಪಿಯನ್ಶಿಪ್ ಹೆಪ್ಟಥ್ಲಾನ್ ಪಂತುಡು ಕಾರ್ಲ ತಾಲೂಕು ಕೆರ್ವಾಶೆ ಗ್ರಾಮದ ಅಕ್ಷತಾ ಪೂಜಾರಿ 4939 ಸ್ವಲ್ಪ ಮಾರ್ಕದ ಒಟ್ಟುಗೂ ಬಂಗಾರದ ಪದಕ ಗೆದ್ದಿದರು. ಬಂಗ್ಲೆಗುಡ್ಡೆ ಬೊಕ್ಕ ಕೆರ್ವಾಶೆ ಮೇನ್ ಶಾಲೆಡೆ ಕಲ್ತದ್ದ ಅಕ್ಷತಾ ಪೂಜಾರಿ ಉಜಿರೆ ಶ್ರೀ ಧರ್ಮಸ್ಥಳ ಮಂಜುನಾಥೇಶ್ವರ ಕಾಲೇಜಿದ ಪರ ವಿದ್ಯಾರ್ಥಿ ಆದುಲ್ಲೆರು. ಕೆರ್ವಾಶದ ಅಂಗು ಪೂಜಾರಿ ಬೊಕ್ಕ ಜಯಂತಿ ಮೊಕ್ಲಿನ ಮಗಳಾದುಪ್ಪುನ ಅಕ್ಷತಾನ ಸಾಧನೆಗೆ ಅಪ್ಪೆ ಅಮ್ಮೆ ಬೊಕ್ಕ ಊರ್ದ ಕ್ಲೋ ಭಾರಿ ಮೆಚ್ಚುಗೆ ತೆರಿಪಾದಿರು. ಮಾನಸಿಕವಾದ ಒಂತೆ ಸರಿದಂತೆ 2008 ಇಲ್ಲಡದುಪಿದ ಬತ್ತಿನ ಅಸ್ಸಾಂದ ಬೇಗಂ ಪನ್ಪುನ ಪೊಂಜವು ಊರೂರು ಸುತ್ತುದು 2009 ಕುಡ್ಲ ಸೇರ್ದೆರು. ಒಡಿಪು ಶಂಕರಪುರತ ವಿಶ್ವಾಸದ ಮನೆ ಆಶ್ರಮಡು ಸುನೀಲ್ ಜಾನ್ ಡಿಸೋಜೆರು ಪೊಂಜೋ ಹುಷಾರಾದ ಕೂಡ ಇಲ್ಲು ಸೇರ್ನಂಚ ಮಲ್ತಿದೆರು. ಇತ್ತ ಆಬಗಿಟ್ಟು ಒಂಜಿ ವರದಿ.
ಇತ್ತೆತು ಒಂದು ಪುನಃ ಪೊಂಚುನ ಪುದರ್ ಬೇಗಂ. ಅಸ್ಸಾಂ ಮೂಲದ ಈ ಪೊಂಜುವು 2007 ಕಂಡನಿ ತೀರ್ನೆಡ್ದು ಬೊಕ್ಕ ಮಾನಸಿಕವಾದ ಒಂತೆ ಸರಿದಂತೆ 2008 ಇಲ್ಲಡ್ದು ಪಿದಾಯಿಪೋಯಿನ ಬೇಗಂ ಊರೂರು ತಿರ್ಗದು 2009 ಕುಡ್ಲ ಸೇರ್ತಿರು. ಕುಡ್ಲದ ಸಾದಿ ಬೀದಿಡು ಬಲಿ ಬರೊಂದಿತ್ತಿನ ಪೊಂಜೋನು ತುಯ್ನ ಒರಿ ಉಡುಪು ಶಂಕರಪುರದ ವಿಶ್ವಾಸ ಇಲ್ಲದ ತಾಪಕೆರು ಸುನಿಲ್ ಜಾನ್ ಡಿಸೋಸೆರೆಗೆ ಮಾಹಿತಿ ಕೊಡ್ತಿರು. ಸುನಿಲ್ ಬೇಗಂರಿನ ವಿಶ್ವಾಸದ ಇಲ್ಲಡೆ ಕೊನದು ಮರ್ದು ಮಲ್ತದು ಬೇಗಂ ಉಷಾರಾಪುನಂಚ ಮಲ್ತಿರು. ತನ್ನ ಐವಿರು ಜೋಕ್ಲು ದುಬ್ರಿಗು ಪೋವೊಡೊಂದು ಪನ್ಪಿನ ಬುಡುಂಡ ಬೇತದಾಲ 6 ಪಾತಿರೊಂದಿಜ್ಜಾಂಡು. ಬಂಗಾಳಿ ಭಾಷೆ ಬರ್ಪುನ ಪೊಂಜೋಗು ಹಿಂದಿ ಗೊತ್ತುಜ್ಜೆ ಅಂಚಾದ ಏತು ಪ್ರಯತ್ನ ಮಲ್ತುಂಡಲ ಎಲ್ಲದಕ್ಲೇನು ನಾಡು ಪತ್ಯರೆ ಸಾಧ್ಯ ಆಯ್ಜೆ ಭಾಷೆದ ಸಮಸ್ಯೆಲ ಇತ್ತಂಡು. ಎಂಚಿಪ್ಪ ಕೆಎಂಸಿ ಕಲ್ಪನಕ್ಲು ಆಶ್ರಮಗೂ ಭೇಟಿ ಕೊರತು ಪೊಂಜುನು ಪಾತಿರ್ಪಾದು ಮಾಹಿತಿ ಒಟ್ಟು ಮಲ್ತಿರು. ಅಡ್ರೆಸ್ ನಾಡು ಪತ್ಯರು. ಬೇಗಂರಿನ 5 ಜೋಕ್ಲೆಡು ರೆಡ್ಡನೆ ಮಗೆ ತಹಜುದ್ದೀನ್ ಅಪ್ಪಿನ ಕೂಡ ಇಲ್ಲಡೆ ಲೆತ್ತೊಂದು ಪೋಯರೆ ಒಡಿಪುಗು ಬೈತಿರು. ಅಪ್ಪೆ ಬುಡ್ದು ಪೋನಗ ಎಂಕ್ 16 ವರ್ಷ ಆನಿಡ್ದು ಇನಿ ಮುಟ್ಟಲ ನಾಡೊಂದೇ ಇತ್ತೆ ಆಂಡ ಸಾಧ್ಯ ಐಜೆ ಇತ್ತೆ ವಿಶ್ವಾಸದ ಇಲ್ಲು ಅಪ್ಪೆನು ಕೂಡ ಎಂಕ್ಲೆಗೆ ಒದಗಾದನಂದು ಪಂಡಿದು ಕಣನೀರು ಜತ್ಪಡಾಯಿರು ಬೇಗಂರ ಮಗೆ ತಹಜುದ್ದೀನ್. गाँव मैंने ढूंढा उधर से ढूंढा नहीं मिला. 2 से 3 साल के बाद ढूंढ रहा नहीं मिला. गाँव के लोग बोला तो अभी नहीं है, नहीं मिलेगा. लेकिन 15-16 दिन मंगलूर में विश्वसदा मेंटल में एक फोटो भेजा. फिर हम चलाया. 4 दिन लग गया आने के बाद. कल आया था, आज चला गया. कल कितना खुश हो गए. ಅಪ್ಪೆನ ಪ್ರಾಯದಂಗುನ ಪೊರ್ತು ದಾಂಡಲ ಜೋಕ್ಲೆಗೆ ಅಪ್ಪೆನ ಚಾಕರಿ ಮಲ್ಪುನ ಯೋಗ ಕೂಡ್ದು ಬೈತಂಡು. ಆ ಬಗೆಟ್ ವಿಶ್ವಾಸದ ಮನೆ ನಿಜವಾದ್ಲ ತನ್ನ ಪುದರದಂಚ ಮಾತೆರೆನ್ಲ ವಿಶ್ವಾಸಕ್ಕೂ ಸಂದತಂಡು. ಕೊರೋನಾ ಸೀಕಡ್ದವರ ಗಲ್ಫ್ ದೇಶಲಿಡ್ ಈ ದುಂಬುಪಾಡ್ದಿನ ಕಠಿಣ ನಿಯಮಲಿನ ಸಡಿಲ್ ಮಲ್ತಿದೇರ. ತುಳುನಾಡ ಜನಕ್ಕೂಲ ಹೆಚ್ಚಾದಪ್ಪನ ಗಲ್ಫ್ ರಾಷ್ಟ್ರಲಿಡ್ ಒಂಜಿ ಕುವೈಟ್ಗೂ ಕುಡ್ಲಾಡ್ದು ಸೀದಾ ವಿಮಾನ ಸಂಚಾರ ಶುರುವಾತನ ಅಂಡ ಕುವೈಟ್ ಮುಟ್ಟಿಬೊಕ್ಕ RT-PCR ಟೆಸ್ಟ್ ಕಡ್ಡಾಯ ಮಲ್ತಿದೇರ. ಕೊರೋನಾ ಕಾರಣ ಗಲ್ಫ್ ದೇಶಲಿಡ್ ಈ ದುಂಬು ಪಾಡ್ದನ ಕಠಿಣ ನಿಯಮೊಳಿನ ಸಡಿಲು ಮಲ್ತದಂಡು. ಅಂಚಾದು ನಮ್ಮ ತುಳುನಾಡ ಜನಕ್ಕಲು ಹೆಚ್ಚಾದುಪ್ಪುನ ಗಲ್ಫ್ ರಾಷ್ಟ್ರಲಿಡ್ ಒಂಜಿ ಕುವೈಟ್ಡ್ ಕೋವಿಡ್ ಮಾರ್ಗಸೂಚಿ ಕ್ರಮಟು ಬದಲಾವಣೆ ಮಲ್ತದಂಡು. ಅಂಚಾದು ಕುಡ್ಡಡ್ದು ಕುವೈಟ್ಗೆ ಇತ್ತೆ ಸೀದಾ ವಿಮಾನ ಸಂಚಾರ ಶುರುವಾತಂಡು. ಕುವೈಟ್ಗೆ ಮುಟ್ಟಿಬೊಕ್ಕ RT-PCR ಟೆಸ್ಟ್ ಕಡ್ಡಾಯ ಮಲ್ತದಂಡು. ತುಳು ಕನ್ನಡ ಜನ ಕೆಲಸಡು ಹೆಚ್ಚಾದುಪ್ಪುನ ಬದ್ರ್ ಅಲ್ಸಮಾ ಮೆಡಿಕಲ್ ಸೆಂಟರ್ ಪ್ರಯಾಣಿಕರಿಗೆ ಅನುಕೂಲ ಆಯರೆಗಾದು ಎಡ್ಡೆ ಕ್ರಮದೆತ್ತುಂಡು. 24 ಗಂಟೆಲ ಬಾಕಿಲೆದೆತ್ತಿದ್ದು ಉಪ್ಪುನ ಬದ್ರ್ ಅಲ್ಸಮಾ ಮೆಡಿಕಲ್ ಸೆಂಟರ್ಗೆ ವಿಮಾನ ತಾನುಡ್ದು 15 ನಿಮಿಷದ ಸಾದಿ ಇತ್ತದು ಬೋರ್ಡಿಂಗ್ ಪಾಸ್ದ ಕಾಪಿ ಇತ್ತಂಡ ಯಾವು 8 ಗಂಟೆದುಲೈ RT-PCR ವರದೆ ಕೈಸೇರಂಡು ಬಜಿ 16 kg RT-PCR ಮಲ್ತು ಕೊರ್ಪುಣಂದು ಬದ್ರ್ ಅಲ್ಸಮಾ ಮೆಡಿಕಲ್ ಸೆಂಟರ್ ಜನರಲ್ ಮ್ಯಾನೇಜರ್ ಅಬ್ದುಲ್ ರಜಾಕ್ ನಮ್ಮ ಕೊಡ್ಲಾಗ ಮಾಹಿತಿ ಕೊಡ್ತಿರು. ಈ ಯೋಜನೆದ ಪ್ರಯೋಜನ ದೆತ್ತುನುಡುಂದು ಆರು ಕೇಂಡೊಂದಿರು. ನಮಸ್ಕಾರ ಮಾತರಿಗ್ಲ ನಿಕ್ಲಿಗೆ ಮಾತಾ ಗೊತ್ತಿತ್ತಿಲೆಕ್ಕ ಊರುಡ್ದು ಕುವೈಟ್ಗೆ ಬರ್ಪನಕ್ಲಿಗೆ ಡೈರೆಕ್ಟ್ ಆದ ಕುವೈಟ್ಗೆ ಬರೋದು ದುಮ್ಮದ ಲೆಕ್ಕ ಬೇಕೊಂಜಿ ಕಂಟ್ರಿಗೆ ಹೋದು ಬರ್ಪನ ಅವಶ್ಯಕತೆ ಇಜ್ಜಿ ಈ ತಿಂಗಳು ಬೊಕ್ಕ ಡೈರೆಕ್ಟ್ ಆದ ಕುವೈಟ್ಗೆ ಬರೋದು ಆಂಡ ನಿಕ್ಲನ 2 ಡೋಸು ಕುವೈತ್ ಗವರ್ಮೆಂಟ್ ಅಪ್ರೂವ್ ಮಂದಿನ ವ್ಯಾಕ್ಸಿನೇಷನ್ ಕಂಪ್ಲೀಟ್ ಆದ ಕೊಡು ಅವು ಮುಲ್ಪದ ಇಮ್ಯೂನ್ ಪನ್ಪನೊಂಜಿ ಆಪ್ ಅಪ್ಲೋಡ್ ಆದ ಆಪ್ ಗ್ರೀನ್ ಆದ ಕೊಡು ಪ್ಲಸ್ ನಿಕ್ಲ ವೀಸಾ ವ್ಯಾಲಿಡಿಟಿ ಕೊಡು ಬೊಕ್ಕ ಕುವೈತ್ ಬತ್ ರೀಚ್ ಆದ ವಿದಿನ್ 3 days ನಿಕ್ಲು PCR ಮಂತದ ನಿಕ್ಲ ರಿಪೋರ್ಟ್ ನೆಗೆಟಿವ್ ಬತ್ತಂದ ನಿಕ್ಲ ಬೇರೆಗೆ ನಿಕ್ಲೆ ಪೋಲ್ ಒಂದು ವೇಳೆ ಪಾಸಿಟಿವ್ ಬತ್ತಂದ 7 days ಹೋಮ್ ಕ್ವಾರಂಟೈನ್ ಉಂಟು. ಅಂಚ ಊರುಡ್ದು ಕುವೈಟ್ಗೆ ಬರ್ಪನಕ್ಲಿಗೆ ಹೆಲ್ಪ್ ಆಯರಬೋಡದು ನಮ್ಮ ಬದರ್ ಅಲ್ಸಮಾ ಮೆಡಿಕಲ್ ಸೆಂಟರ್ PCR 14 kg 14 kg ಮಂತು ಕೊರ್ಪ ಅಂಚ ಏರ್ ಕುವೈಟ್ ರೀಚ್ ಆದ ಅಕ್ಲ ಬೋರ್ಡಿಂಗ್ ಪಾಸ್ ಕಂತದ ಎಂಕ್ಲ ರಿಸೆಪ್ಷನ್ ಕೌಂಟರ್ ತೋಜಾ ಇರಂದ ಈ ಬೆನಿಫಿಟ್ ತಿಕ್ಕೊಂಡು ಎಂಕ್ಲ ಕ್ಲಿನಿಕ್ ಬದರ್ ಅಲ್ಸಮಾ ಮೆಡಿಕಲ್ ಸೆಂಟರ್ ಏರ್ಪೋರ್ಟ್ ಒಂದು 15 minutes ಡ್ರೈವ್
ఒక 24 hours ఓపెన్ ఉంది ఏపల్ల బత్ మల్పులి 8 to 10 hours ఇంక్లు రిపోర్ట్ కొరప ಅಂಚ ಅರೈವಲ್ PCR ಬಂದು 16 kg ತಿಕ್ಕೊಂಡು ಏರೆಗೆ ಈ PCR ದ 16 kg ದ ಬೆನಿಫಿಟ್ ದೆಪ್ಪರಂಡು ಐತದ ಇಂಕಲ್ನ ಕ್ಲಿನಿಕ್ ದ ಲೊಕೇಶನ್ ಲೊಕೇಟ್ ಮಲ್ಪರಿತ್ತಂದ ಮುಲ್ಪ ತೋಜವನ ಈ QR ಇತ್ತೆ ಕೊಡೋರ ಇನ್ನಿತ ಮಲ್ಲ ಸುದ್ದಿಲು ತನಕ ಎದುರಾದ ಫ್ಯಾಬ್ರಿಕೇಟೆಡ್ ಫೇಕ್ ರಾಜಕೀಯ ಉಮೇದದ ವಿಡಿಯೋನು ಕಿಡಿಗೇಡಿಲು ಸೋಷಿಯಲ್ ಮೀಡಿಯಾಡು ಪಾಡ್ದಿರು ಈ ಬಗೆಟ್ ಬೆಂಗಳೂರು ಪೊಲೀಸ್ ಕಮಿಷನರ್ಗೂ ದೂರು ಕೋರ್ತುಂಡು ಫಿಟ್ ಮಲ್ತಿನ ಮಾಜಿ ಕೇಂದ್ರ ಮಂತ್ರಿ ಡಿ.ವಿ. ಸದಾನಂದ ಗೌಡ್ರು ಗಾಂಧೀಜಿರನ್ ಕೀರ್ತಿನ ಎಂಕುಲು ಇರೆನ ಬಗೆಟ್ಲ ಯೋಚನೆ ಮಲ್ಪುಡಾಪುಂಡು ಮುಖ್ಯಮಂತ್ರಿಯರಿಗೆ ಪೋಡಿಪಾಯಿನ ಹಿಂದೂ ಮಹಾಸಭಾದ ಧರ್ಮೇಂದ್ರ ಬೊಕ್ಕ ರಾಜೇಶ್ ಪವಿತ್ರನ್ ಸೇರ್ದು ಮೂವರೆನ ಬಂಧನ ಉಳ್ಳಾಲ ಮಾಸ್ತಿಕಟ್ಟದ ಶ್ರೀ ಪಾಂಡಗರ ಭಗವತಿ ಸಾನುಗು ಪೊಗ್ಗಿನ ಕಲ್ವೆರು ಅಣ್ಣಪ್ಪ ಗುಡಿತ ಬೀಗದರ್ತದು 1 ಲಕ್ಷ ರೂಪಾಯಿ ಬೆಲೆತ ಪಂಚಲೋಹದ ಮುಗ 11 ಪದ್ರಾಡ್ ಮಾನಸಿಕವಾದ ಒಂತೆ ಸರಿದಂತೆ 2001 ಕುಡ್ಲಗ್ ಬತ್ತಿನ ಅಸ್ಸಾಂ ಮೂಲದ ಪೊಂಜು ಬೇಗಂ ಒಡಿಪು ಶಂಕರಪುರತ ವಿಶ್ವಾಸಮನೆ ಆಶ್ರಮಡು ಹುಷಾರಾದ ಮಗನಕ್ಲಿನ ಒಟ್ಟು ಸೇರ್ನ ಅಪ್ಪೆ ಇಡೆಗ್ ಇನ್ನಿತ ನಮ್ಮ ಕುಡ್ಲ ತುಳು ವಾರ್ತೆಲು ಮುಗಿಂಡು ನನ್ನೆಲ್ಲ ಇತೇ ಪೊರ್ತುಗು ನಮ್ಮ ಕುಡ್ಲ ತುಳು ವಾರ್ತೆಲು ಸೊಲ್ಮೇಲು